ಇದೀಗ ಬಂದ ಸುದ್ದಿ ಮಂಗಳೂರಿನಲ್ಲಿ ನಡೆಯುತ್ತಿರುವ ನಾಯ್ದಬಿಲ ನಾಟಕ ಪ್ರಾಕ್ಟೀಸ್ ವೇಳೆ ಸಹ ಕಲಾವಿದರ ಮೇಲೆ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಲಾರ್ ಅವರು ಗರಂ ಮಾತ ಘಟನೆ ನಡೆದಿದೆ. ಯಾಕೆ ಗರಂ ಮಾತು ನೋಡ್ಕೊಂಡು ಬರೋಣ. ಅಂಚತ್ ನಮ್ಮ ವಿಷಯ ಎಂಕಲ್ ಮನಸ್ಸು ಎಂಕಿನ ಉಂಡು ಐನ್ ಕೇಂದಿರ ಕೈ ಬೇಟ್ರೆ ಕೂಡ ಹೌದು ಅಂಚತ್ತು ಮಾಸ್ಟರ್ ಹೀರೋಯಿನ್ ಪಂಪನ ಅರ್ಥ ಮಂತೊಳ್ಳಿ ಕೆಲಂಜಿ 18ನೇ ತಾರೀಕಿಗೆ ಫಿಲ್ಮ್ ರಿಲೀಸ್ ಅಂತ ಅಬತಾರ ಅವಾಗ ಎನ್ನ ಫ್ಯಾಮಿಲಿ ದಾಖಲೆ ಪಿಕ್ಚರ್ ತೀವ್ರ ಬೋಪನ ಬರ್ಚ ಇರ್ಬೇಕ ನಾಯಿದ ಬಿಲ್ಲದ ಪ್ರಾಕ್ಟೀಸ್ ಉಂಟು ಬಂದ ಆಪುನ ಟಿಕೆಟ್ ಬುಕ್ ಮಾಡ್ತಾರೆ ಮಾರೆ ಇರಿಗಿತ ಟಿಕೆಟ್ ಬುಕ್ ಮಾಡ್ತಾರೆ ಐಕಿರ ಬಿದಾಯ ಓಡೆ ಪೋಪನ ಆನ್ಲೈನ್ ಆಪುಂಡು ನೆಕ್ಸ್ಟ್ ರೇಟ್ ಇಂಚ ಮಂತ್ ಬರ್ಬಿಟ್ಟೆ ಎನ್ನ ರಡ್ಡು ಜೋಕುಲು ರಡ್ಡು ಪೊನ ಜೋಕುಲು ಬಕ್ಕ ಒಂಜಿ ಬೊಡೆದಿ ಒಂಜಿ ಮಾಮಿ ಮಲ್ಲ ಅಲ್ಲ ಯೂನಿವರ್ಸಿಟಿ ಡುಪುನ ಅವು ಬಡ ಬಚ್ಚೆ ಒಟ್ಟಿಗೆ ಆಧಾರ್ ಕಾರ್ಡ್ ಅಂತ ಒಟ್ಟಿಗೆ ಎಂಗ್ಲೆನ ಆ ಮಾಮಿ ಬತ್ತ ಮೂಲೆ ಅಬತಾರ ಕೂಡ ಬಂದ ಅಂದಿ ಆರ್ಲ ಮಾಮಿಲ ಬತ್ತ ಮೂಲೆ ಕುಲ್ತೆ ಐನ್ ಅರೆಗೆ ರಡ್ಡದೆ ಬೇಲೆ ಅಪರೂಪ ಬತ್ತದೆ ಬಗಲ್ರ ಸನ್ಯ ಅಲ್ಲ ಕುಡ ಪರಬ ಈ ಮಂಪ ಕುಲ್ಲು ಬಕ್ಕಡಿದೆ ಟಿಕೆಟ್ಸ್ ಬುಕ್ ಅಬತಾರ